ಗಾಡಿ ತೆಕ್ಕೊಂಡು ಓಕೆ ಗಾಯ್ಸ್ ನನ್ನ ಬೇಲೆ ದಕ್ಕಲ್ ದೆಕ್ಕೋಯ್ರಿ ನೀನು ಕಾಂಗಾರ್ವಾ ಕಾಂಗಾರು ನಲಿಪು ಗುಡ್ಲದಾಗಲಿ ಬಿಲಿ ಗೊತ್ತು ನಲಿಪರ ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್ ಮಾತ್ರಗಳ ನಮಸ್ಕಾರ. ಇನಿ ನಮ್ಮ ದಸರಾ ಸಂಭ್ರಮದ ಪ್ರಯುಕ್ತ ಇನ್ನು ಆಯುಧ ಪೂಜೆದ ದಿನ ಏನು ಹಿಡ್ದವರ ನಮ್ಮ ಗಾಡಿಗೆ ಮಾತ್ರ ಪೂಜೆ ಆಯರಂಡು ಅಂಚ ವಾಶ್ ಮಲ್ತೊಂದಿಲ್ಲ ಅಂಚನೆ ನಮ್ಮ bkcreationದ ಸ್ಟುಡಿಯೋಗಳ ನಮಗೆ ಚೂರು ಪೂಜೆ ಮಲ್ಪೆರಂಡು ಒಂದು ಎಲ್ಲೆ ಮಟ್ಟಡು ನಮ್ಮ ಇಲ್ಲಡೆ ಮಲ್ಪನು ದಾಲ ದೇವಸ್ಥಾನ ಹತ್ತಂದ ಬಟ್ರನಾಕಲೆಲ್ಲ ಎಪ್ಪಡಾದು ಅಂಚದ ಆಲಜ್ಜಿ ಸಿಂಪಲ್ ಆದ ನಮ್ಮನೆ ಇಲ್ಲಡೆ ಮಲ್ತೊಂದಪ್ಪನು ಪೂಜೆ ಒಂಜಿ ಎಲ್ಲೆ ಭಜನೆ ಮಾತ ಮಲ್ತದು ಎಲ್ಲೆ ಮಟ್ಟದ ನಮ್ಮ ಗಾಡಿಗೆ ನಮ್ಮನೆ ಪೂಜೆ ಮಲ್ಪನು ಅಂಚ ಗಾಡಿ ಪ್ರಿಪೇರ್ ಆವೊಂದುಂಡು ದೆಕ್ಕೋನ ಮಾತೊಲ್ಲ ಅಂಚ ರಾತ್ರಿ ಬೈಯಾಗ ಒಂಜಿ ಆಯುಧ ಪೂಜೆ ಎಲ್ಲೆ ಮಟ್ಟದ ಅಂಚ ನಾನು ಎಲ್ಲೆಲಾಗ್ ಇನಿ ಆಯುಧ ಪೂಜೆದ ಲೆಕ್ಕದ ಗಾಡಿ ವಾಶ್ ಆವೊಂದುಂಡು ವಾಶ ಮಂತೊಂತುಂಡು ವಾಶ್ ಡೈಲಿ ಇತ್ತುಂಡ ವಾಶ್ ಡೈಲಿ ಇನ್ನೊಂದು ಸ್ಪೆಷಲ್ ಗಾಡಿಗೆ ಒಂಜಿ ಪೂಪಾರ್ದು ಬೊಕ್ಕ ಕುಂಕುಮದಿದ್ದು ಆರತಿ ಮನ್ಪುನ ಒಂಜಿ ಸ್ಪೆಷಲ್ ಅತ್ತ ಇಲ್ಲಿ ಅವು ಡೈಲಿ ಮನ್ಪುಂಡ ಅಥವಾ ಡೈಲಿ ಮನ್ಪುಂಡ ಇನ್ನು ಆಯುಧ ಪೂಜೆ ಅಂಚ ಮನ್ಪುಂಡ ಪ್ರಸಕ್ತಿ ಇದು ಪಲ್ಲದಕ್ಕ ಎಂಕಲ ಗೊತ್ತಿದ್ಯಾ ಯಾನ್ I'm a rider, provider. Berarti I'm a rider, provider. Awal pirau di laita, straight. Tare kalau orang. Padi, dabak daba aisa, dabak daba aisa, dabak daba aisa. Dabak daba aisa. Wadi. Dabak daba aisa. Dabak daba aisa. Dabak daba aisa. Dabak daba aisa. Wadi. Itu. Dabak daba aisa. highway konodu jaldi no konattadu next trip highway konodu andu eat vehicles undu dekke ಕಾರು ಜುಪಿಟರ್ ಪಿರಂಜಿ ಜುಪಿಟರ್ ಆಯ್ತಾ ಪುದಾಗಾಗ ಅಂತ ಸಿಟಿ ಟಿವಿ ಸ್ಟಾರ್ 4 ವೆಹಿಕಲ್ಸ್ ಉಂಟು ಒಂದು ಲಾರಿ ಉಂಟು ಗೋಪ್ರೋ ಮಾತೊಂದು ಯಾನ್ ಲಾರಿ ಲೆಕ್ಕ ತೋಜು ನನಗೆ ಮೂಲೊಂಜಿ ಲಾರಿ ಉಂಡು ದೆಕ್ಕೆರೆ ಮೂಲ ಗೋಪ್ರೋ ಎಂಡ ಪಾತಿರೊಂದುಲ್ಲಾರು ಗೋಪ್ರೋ ಪತೊಂದುಂಡು ಆ ಲಾರಿ ಇತ್ತೆ ಚೆಮ್ಮಲ್ ಹತ್ತೊಂದುಂಡು ವಾರ್ನ್ ಪಾಡೊಂದುಂಡು ಇತ್ತೆ ತೇಲ್ತೊಂದುಂಡು ಸ್ಟಾರ್ಟ್ ಆವೊಂದುಂಡು ಗಾಡಿ ದೆಕ್ಕೊಂಡು ದನಿಯೇ ದೆಕ್ಕುನೆ ಲಾರಿ ಎಂಚಿನ ದುರಾದೃಷ್ಟದ ದನಿ ದೆಕ್ಕು ಕೊರ್ಲೆ ದನಿ ಕೊರ್ಲೆ ಹಾಂಡೆ ಗಾಡಿ ದೆಕ್ಕುನ ಪರಿಸ್ಥಿತಿ ಕೊರ್ಲೆ ಅದೇನೆ ಗಾಡಿ ದೆಕ್ಕುವೆ ಹಾ ಮೆಲ್ಲ ಬಿಟ್ಟೆ ಓಲ ಸ್ಲೋ ಉಂಟು ನಾನು ಕೊರ್ಲೆ ಜಾಸ್ತಿ ಬಿಡು ದೆಕ್ಕುವೆ ಕೊರ್ಲೆ ದೆಕ್ಕುವೆ ಕೊರ್ಲೆ ಏ ಬಾ ಓಕೆ ಗಾಯ್ಸ್ ನನ್ನ ಬೇಲೆ ದಕ್ಕಲ್ ದೆಕ್ಕೋಯ್ರಿ ಸಂಬಳ ಆಯುಧ ಪೂಜೆ ಸಂಬಳ ಎಂಟ್ರೆಚ್ಚಿ ಬೋನಸ್ ಮಾತ್ರ ಬೋನಸ್ ರಾತ್ರಿ ಚಂಡಿ ಆಪು ಎಜಸ್ ಉಂಟು ಜೋಲಿ ಎಂಬ ಫಣ್ಣುಂಡು ಚೈತ್ರ ಗಾಡಿ ದೆಕ್ಕೊಂದುಲ್ಲ ಅದು ಚೈತ್ರ ಗಾಡಿ ದೆಕ್ಕು ನನ್ನ ಭಾರಿ ಇಷ್ಟಗೆ
ಸೋಕ ಅವಡು ಬಾಲೆ ಬನ್ನಿ ಕೆಸರು ಪೂರ ಬೋಡು ನೆಕ್ಸ್ಟ್ ಚೂರು ಶಾಂಪು ನೀರು ಬೋದು ನೀರು ಬಾರ್ಗ ಆಡು ಏನು ಬನ್ನಿ ದಾದಾ ನೋಡೋದಕ್ಕೆ ಇಷ್ಟ ಇಷ್ಟ ಗಾಡಿ ದೆಕ್ಕೆರಿಗೆ ಏರಿಗೆ ಇಷ್ಟ ಅಂಡದ ಇಷ್ಟ ಒಲ್ಲೊಂದು ಪಯರಂಡ ಎತ್ತು ಜನಲ ಉಳ್ಳಿ ದೆಕ್ಕೆರೆ ಏರ್ಲ ಇಚ್ಚಿರು ನೀವು ಗಾಡಿ ದೆತ್ತನ ಮಲ್ಲ ಸಮಸ್ಯೆ ಅವು ಆ್ಯಕ್ಚುಲಿ ನಮಕ್ಕೆ ಗಾಡಿ ಪೊಯರ ಜನ ಉಂಡೆ ದೆಕ್ಕೆರ ಜನ ಇಚ್ಚಿ ಹಾಂ ಮಾತಾಡ ಅಂಚ ನಮ್ಮ ಗಾಡಿ ಪುರ ದೆಕ್ಕು ದಾಂಡಿತ್ತೆ ನನ್ನ ಸೀದಾ ಅವರ ಪಿದೈ ಮಾತ ಪಾಯರಂಡು ನನ್ನ ಪಿದೈ ಮಾತ ಪೋದು ಅಂತ ಐಟಮ್ ಮಾತ ಕನೆಯರಂಡು ಐಟಮ್ ಪೂರ ಕಣತದು ಬೊಕ್ಕ ರಾತ್ರಿಗೆ ನನ್ನ ಪೂರ ಡೀಲಿಂಗ್ ಸುಪ್ಪುನಿ ಅಂಚ ಮೂಲ ಪೂರ ಚಾಪರೊಂದುಲ್ಲೇರು ಆಯ್ದ ಭುಜದ ವಿಶೇಷತೆ ದಯಗ ಬಾಡೋದು ಬೇರೆ ಗೊತ್ತಿಲ್ಲ ಆಯ್ದ ಭುಜ ದಯಗ ಬಾಡೋದು ಮಲ್ಪುಣ ಗೊತ್ತುಂಡ ರೀಸನ್ ಆಯುಧ ಪೂಜೆ ಅಂತಲೇ ಎಡ್ಡೆ ಯಾಪಲೊಂದು ಆಯುಧ ಪೂಜೆದ ನೀವು ದೇವರಂದಾಗ ಆಯುಧದಿದ್ದು ಪುರಾಣದ ಅದನ್ನು ಉಂಡತ ಪುರಾಣವೇ ಪಲ್ಲೆ ಪಲ್ಲೆದಾದೆ ದೇವೇಂದ್ರನ ಪೆಟ್ಟು ಮಾಲ್ತದ್ದು ಅಂದು ಅಂದು ದೇವತೆ ನಕ್ಲು ಮಕ್ಳು ಮಾತ ರಕ್ಷಸ ನಕ್ಲು ಪೆಟ್ಟು ಅಂತದ್ದು ದೇವೇಂದ್ರ ಒಯ್ತು ಬಾರ್ಜಾರಾ ಅಂತ ಒಯ್ತು ಬಾರ್ದು ಬಕ್ಕ ಲಾಸ್ಟಿಗೆ ಅಕ್ಲಿಗೆ ದೇವಿ ಪುರವಂತ ಇನ್ನು ಸಂಹಾರ ಮಂತಿರತ್ತಾ ಸಂಹಾರ ಮಂತದಕ್ಕ ದೇವೇಂದ್ರ ಅಂಚ ವಿಜಯದಶಮಿ ಮಾಡಿದ್ರೆ ಹಿಂಗೆ ಪೂಜೆ ಅನ್ಪು ಅಂಚ ಆಯ್ತೆ ಮಾತಿರಲ್ಲ ಅಂಚ ಆಯ್ದೋಗ ಪೂಜೆ ಅನ್ಪು ಕತ್ತಿಗೆ ಮಾತ್ರ ಪೂಜೆ ಅಂತಾರೆ ಕಾರ್ತಿಗೆ ಆಯ್ತು ಕಡ್ಪುಂಡು ವಾಹನ ಮಾತ ಕರ್ಬದ ದೇವಿಗೆ ಮಾತೆ ಹಾಕ್ಲಿ ಕೊರ್ನೆದ ಮಾತೆಲ್ಲ ದೇವಿಗೆ ಮಾತೆಲ್ಲ ಕೊರ್ನೆ ಆಯ್ಕ పెట్టిదాన్నగా అంత ఇత్తాయిన జనకులు పూర ఇన్ని వాళ్ళ సౌండ్ ನಮ್ಮಡ ಅಂಚಿನ ಆಯುಧಲಿಜ್ಜ ನಮ್ಮಡ ಆಯುಧಪ್ಪುನೇ ಇಂಚಿನನೆ ನಮ್ಮ ಪೋಪುನ ಅಂಚಿನ ಒಂಜಿ ಆಯುಧವು ಮೆಟಲ್ ಕರ್ಬಗೆ ಸಂಬಂಧಿಸಿನ ಅಂಚಿನ ಓವೇ ವಸ್ತು ಅನ್ನೋರು ಐಕೊಂಜಿ ಆಯುಧ ಪೂಜೆ ಮಲ್ಪೊಡು ಪನ್ಪಿನೊಂಜಿ ಕ್ರಮ ನಮ್ಮ ತುಳುನಾಡು ಅಂಚನೆ ಕರ್ನಾಟಕಡು ಉಂಡದ ಆಲ್ಮೋಸ್ಟ್ ಪೂರ ದೇಕಲ್ಲ ಉಂಡು ಅಂಚ ನಮಕ್ ಆದ ತೆರಿದಿನಿ ನಿಖಲಿಗೆ ಆಯುಧ ಪೂಜೆದ ಬಗ್ಗೆ ದಾದ ತೆರಿದಿತ್ತು ನಾನು ಕಾಮೆಂಟ್ಸ್ ಪಾಡ್ಲಿ ಎಂಚಿನ ದಾದ ವಿಷಯ ಪಂಡದು ಕತೆ ಪಂಡ ಬೊಕ್ಕಲೆಡ್ಡೆ ಅಂಚ ಅವಾಗ ಸರಿ ನನ್ನ ಬೊಕ್ಕ ನನ್ನ ಪಿದೈ ಬಾಯರಂಡು ಪಿದೈ ಪೋದು ಬೊಕ್ಕ ದಿಕ್ಕ ಬಾಯ್ ಹಾಯ್ ವೆಲ್ಕಮ್ ಬ್ಯಾಕ್ ಅಗೈನ್ ನಮ್ಮ ಆಲ್ಮೋಸ್ಟ್ ಪೂರ ರೆಡಿ ಆವೊಂದು ಬತ್ತನ್ನು ನಾನೈತೆ ನಮಗೊಂಚೂರು ಇಲ್ಲಿ ಡೆಕೋರೇಷನ್ ಬಾಕಿ ಉಂಡು ಐಟಮ್ ಪೂರ ಕನತ್ತ ಪೋದು ನಾನೈತೆ ನಮ್ಮ ಡೆಕೋರೇಷನ್ ಬಾಕಿ ಉಂಡು ಅವೇನು ಡೆಕೋರೇಷನ್ ಒಂಜಿ ಇಲ್ಲಿ ಮಟ್ಟ ಇಲ್ಲಿ ಮಲ್ಲ ಭಯಂಕರ ಡೆಕೋರೇಷನ್ ದಾಲತ್ತು ಗಾಡಿಗೆ ಒಂಜಿ ಇಲ್ಲಿ ಮಟ್ಟದ ಪೂಲ ಬೊಕ್ಕ ನಮ್ಮ ಆಫೀಸ್ ತಕ್ ಒಂಜಿ ಇಲ್ಲಿ ಮಟ್ಟದ ಪೂ ಮಾತ ಪಾಡಿರಂಡು ಪಾಡ್ದು ಒಂಜಿ ಇನ್ನಿತ್ತೊಂಜಿ ಆಯುಧ ಪೂಜೆ ಮಲ್ತೊಂದುಲ್ಲ ಸಿಂಪಲ್ ಆದು ಮಲ್ಲದಲ್ಲ ಗ್ರ್ಯಾಂಡ್ ದಾಲಜ್ಜಿ ಭಯಂಕರ ಸಿಂಪಲ್ ಆದ ಮಲ್ತೊಂದುಲ್ಲ ಅಂಚ ಅದು ಪೊಯ್ ತೂಕ ನಮಗೆ ದಾದ ಮತ್ತು ಬೇಲೆ ಇದನ್ನು ಬಂದು ನೀನು ಕಾಂಗಾರವಾ ಕಾಂಗಾರು ಕಾಂಗಾರದ ಗಿನ್ನಿ ಕಾಂಗಾರದ ಗಿನ್ಯಾ ಕಾಂಗಾರದ ಕಿನ್ನಿ ಕಾಂಗಾರದ ಕಿನ್ನಿ ಕಾಂಗಾರದ ಕಿನ್ನಿ ಕಾಂಗಾರದ ಅಂಚ ನಮ್ಮ ಆಫೀಸ್ bkcreation ಆಫೀಸ್ ಗಂಜಿ ಎಲ್ಲಿ ಮಟ್ಟದ ಡೆಕೋರೇಷನ್ ಗಾಡಿಗೆ ಪೂ ರೆಡಿ ಅವನ್ನುಂಡು ನೆಟ್ಟೆ ಇದಾದ ನನ್ಕುನಿ ಮೂಜಿ 2 ವೀಲರ್ ಒಂಜಿ 4 ವೀಲರ್ ಮಾಲೆ ಮೇಕಿಂಗ್ ಅವನುಂಡು ಪಾಪದಕ್ಕಲ್ಲ ಸಿಂಪಲ್ ಭಯಂಕರ ಗ್ರ್ಯಾಂಡ್ ಇತ್ತು ಪೂ ಮಾರ್ನಾರು ಮೂಲಕ ಪೂ ಬಲೆ ಬಲೆ ಪೂ ಬಡೆ ಅಕ್ಕ ಪೂ ಬಡೆ ಬಲೆ ಒಂಜಿ ಮರಂಗೆ ಎತ್ತೆ ಅಕ್ಕ ಒಂಜಿ ಮರಂಗೆ 100 ರೂಪಾಯಿ 100 ರೂಪಾಯಿ ಇಂದು ಅವಳು ತೋಕ್ರಾಟೆ ತಪ್ಪ ಮಗ ಮುಳು ನಮ್ಮ ಬಟ್ಟಿ ಪದ ಉಂಟು ಮಾರು ಈಗ ತೋಕ್ರ ಅಲ್ಪ ಬಳಿತದೀಲೆ ತೋಕ್ರಡಂಚ ಕಮ್ಮಿಗೆ ಮಾರಲ್ ಬಂದ ಮೂಲಂಚ ಅಪ್ಪನ ಮಗ ಜಾಸ್ತಿ ಕಮ್ಮಿ ಎಂಚಿನ ಈ ದಾದ ಪಂತ ಮಗ ಇರ್ನದು ಎಂಕ್ಲೆಗು ತಿನ್ನೋರ್ಚಾ 50 ರೂಪಾಯಿ ಕೊಡ್ತಾರೆ 50 ರೂಪಾಯಿ ಮಾರಂಗೆ 50 ರೂಪಾಯಿ ಹತ್ತು 30 ರೂಪಾಯಿ ಹೆಚ್ಚ ಕೊಟ್ಟು ಜಂಗಲ್
ಅಂಚ ಆಪ್ಲದ ಮಗ ಇಂಗ್ಲೆಲ್ಲ ತೂವಡತ ಬಂಜಿಗ್ ನಿಕ್ಲು ಬಂಜಿಗೆ ದಾಯಿಬೇಕು ತೂಪನೆ ಪೂ ಮಾಡ್ದೆ ಇಂಕುಲ್ ಜೀವನ ಮನ್ಪೊಡು ನಿಕ್ಲೆಗೆ ಎಂಚ ಗೊತ್ತಾಪು ನಿಂಕಲ್ನ ಬಂಗ ಪೂ ಮಾರ್ದಾತ ನಿಕ್ಲು ಪೂರು ನಿಕ್ಲದಲ್ಲ ಎಂಕಲ್ನ ತೋಟದ ಬೆಳೆಯಿನ ಪೂನು ಎಂಕುಲ್ ಇಂಚ ಮಂತದ್ದು ಕಮ್ಮಿ ಕೊರ್ಲೆ ಬಂಡ ಎಂಕುಲ್ ದಾದ ಮಲ್ಪುನೆ ದಾನೆ ಆಂಡಾಕ ನೀ ಕೊಡ್ಲಾಕ ಇದಾಯ್ತು ಅತ್ತೆ ಮಣ್ಪುಣಕಲ್ ಡಮ್ಮೆಕ್ಲ 30 ರೂಪಾಯಿಗೆ ಅಂತದ್ದು 100 ರೂಪಾಯಿಗೆ ಮಾರೋರು ನಿಕ್ಲೆಗೆ ಅಟ್ಟಾಪುಜಿ ಮಗ ಎಂಕಲ್ನ ಬಂಗ ನಿಕ್ಲೆಗೆ ಎಂಚ ಪನ್ಪುನೆ ದಾನೆ ಪಡಿಯರದಾಲ ಮಗ ಇಜ್ಜೆ ನಿಕ್ಲೆಗೆ ಆಪನ ನಕೊನದು ಕೊನಲೆ ಅಂಚ ಪಾತೆರ್ನ ಕಸ್ಟಮರ್ ನಕ್ಲೆಂಗ ಅಂಚ ತನ್ನ ಎಂಗಲ್ ದೇತನೆ ನಾನು ಬರಯ ಬಿರ್ದು ಬೋಲೆ ನಾನು ಏರ್ ಬಂದೆ ಈ ಪೊಂಜ ಓಲ ಮಾರೋ ನಿತ್ತೆ ನಾ ಬೇರೆ ಬರೋ ಪಾಡೊರ್ಚೆಂದು ಪುರ ನಾನು ಏಸಕ್ಕು ದೂರ ಎಂಕುಂಟೆಂದ ಅಂಡಿತ್ತು ಅವು ಒಂದ್ ಸೈಡ್ ಆದಿತ್ತು ಯಾನ್ ಪನ್ನಾಗಿ ಇರು ಗೆಂತಿಜಾರೆ ತೇರ್ನ ಲೈನ್ ಬೂರ್ನೆ ಅವು ಇನ್ನೋಡಿಲ್ಲ ಪೋತು ಲೈನ್ ಬೂರಲ್ಲ ಕೋಡೆ ಪೋತೆ ಕೋಡೆ ಪೋತೆ ಕೋಡೆ ಹೋಗಿದ್ದೀರಾ ಐಲಾಗ್ ಪೋಯಿನತ್ತೆ ನಮ್ಮ ಆದಿಪ್ಪನ ಮತ್ತೆ ಕ್ರಶ್ ಐನಾಕಲು ಪುರ ಆಮೈತ ಅಂಗಡಿ ಪೂ ಮಾರ್ನೆ ಹಾ ಆಮೈತ ಅಂಗಡಿ ಪೂ ಮಾರ್ನ ಬಯ್ಯೆ ಆಮೈತ ಬಯ್ಯೆ ಈ ಬೊಂಜೋನ್ಲ ಏರ್ ಮಾರ ತೂಪನ ಅಲ್ಲಿ ಮೂರು ಉತ್ತುದಿಲ್ಲ ಬಯ್ಯೆ ಇನ್ನ ಬಯ್ಯೆ ಅತೆ ಸಾರಿ ಇರ್ನ ಬಯ್ಯೆ ಎನ್ನ ಪತಿ ಪತಿಯೇ ಪರಮೇಶ್ವರ ಕೋಟ್ಯಾಧಿಪತಿ ಪತಿಯೇ ಪರದೈವ ಪರತಾಯಿಜ ಇಂಕ ಪಸತ್ತತ್ತ ನನ್ನ ಪರತಾವಡನ್ನ ಟೈಮ್ ಬರು ಏತ್ ಬರು ಏತ್ ಟೈಮ್ ಅಷ್ಟೊಂದು ಏತ್ ಒಂಜಿ ವರ್ಷ ನೀನ ವ್ಯಾರಂಟಿ ಮುಗಿಲಿ ಓ ಬ್ರೆಡ್ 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 ಪಾಸಿ ಪಣಪೂರಿಗೆ ಬರಡು ಬರಡು ಬಣ ಬರಡು ಫುಲ್ ಹಾಕು ಪಣೆ ಪಣೆ ಸಾ ಪಣ್ಮೆ ಅಲ್ಲ ഉള്ളിലെ ಕೆಂಪು ಮಾಡಿಗ ಈ ಡೆಂಚ ಕಟ್ಟನಲ್ಲ ಓಕೆ ಗಾಯ್ಸ್ ನಮ್ಮ ಆಲ್ಮೋಸ್ಟ್ ಸೆಟಪ್ ಮಾತ ರೆಡಿ ಆಂಡ್ ಗಾಡಿ ಮಾತ ಡೆಕೋರೇಷನ್ ಆದಾಂಡ್ ಸಿಂಪಲ್ಡ್ ಅಂಚ ಅಂಚ ಮಿತ್ತಡ್ಲ ಡೆಕೋರೇಷನ್ ಆತ ನಿಂತು ತೋಜಾವ ಪೋಯಿ ಸೆಟಪ್ ಮಾತ ರೆಡಿ ಆತಂದು ಸಿಸ್ಟಮ್ നമ്മുടെ ഒപ്പനഞ്ചിന മാത്ര എക്യുപ്മെൻറ്റ് ಒಂಜೇ ತಿಕ್ಕಡುಂಡು ನಮ್ಮ ಸಿಸ್ಟಮ್ ಜಮಾತ ಐಟಮ್ಲ ಒಂಜೇ ತಿಕ್ಕಡು ಆಯುಧ ಪೂಜೆಗೆ ರೆಡಿ ಆಗ್ತದೆ ನಮಗೊಂದು ಆಯುಧ ಆ್ಯಕ್ಚುಲಿ ನಮ್ಮ ವೆಡ್ಡಿಂಗ್ ವರ್ಕ್ ಅಂಜನೆ ನಮ್ಮ ಶಾರ್ಟ್ ಫಿಲ್ಮ್ ವರ್ಕ್ ಸಿನಿಮಾ ವರ್ಕ್ ಮಾತ ಆಲ್ಮೋಸ್ಟ್ ನಮ್ಮ ಎಲ್ಲೆಲ್ಲಿ ಎಕ್ವಿಪ್ಮೆಂಟ್ ಒಂದು ಇದೇನೇ ಯೂಸ್ ಮಾಡ್ತೊಂದುಪ್ಪನು ಅಂಚ ಅಂದೊಂಜಿ ನಮಕೊಂಜಿ ಆಯುಧ ಇತ್ತಲೇಕ ಎಂಕ್ಲೆ ಒಂಜಿ ಪಂಡ ಎಂಕ್ಲೆ ವರ್ಕ್ ಮಲ್ಪನ ಅಂಚಿನ ಒಂಜಿ ನೊಪ್ಪು ಕೊರ್ಪನ ಅಂಚಿನ ಒಂಜಿ ಐಟಮ್ಸ್ ಸೊ ಇದಕ್ಕೆ ಎಂಕ್ಲೆ ಆಯುಧ ಪೂಜೆ ಮಲ್ತೊಂದಲ್ಲ ನಾರ್ಮಲಿ ಮಾತೆಲ್ಲ ಶಾಪ್ ಮಾತ ಉಪ್ಪುನಾಗ ಅಂಗಡಿ ಪೂಜೆ ಆ ಟೈಪ್ ಮಾತ ಮಲ್ಪೇರು ಬಟ್ ನಮ್ಮ ಆಯುಧ ಪೂಜೆನೇ ಸ್ಟಾರ್ಟಿಂಗ್ ಇಂಚ ಬರೋ ಅಂತೊಂದು ಉಪ್ಪುನು
ಅಂಚನೆ ನಮ್ಮ ಕ್ಯಾಮರಾ ಅಂಚನೆ ಇಕ್ವಿಪ್ಮೆಂಟ್ಸ್ ಅಂಚನೆ ನಮ್ಮ ಸಿಸ್ಟಮು ಎಡಿಟಿಂಗ್ ವರ್ಕ್ ಮಲ್ಪುನ ಅಂಚನೆ ಐಕ್ ಮಾತೆಕ್ಲೊಂಜಿ ನಮ್ಮ ಪೂಜೆ ಮಲ್ತದು ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಅಂಚ ಎಲ್ಲಿ ಮಟ್ಟದ ಭಜನೆ ಆಯರುಂಡು ಭಜನೆ ಆದ್ ಒಕ್ಕ ಮಾತೆಕ್ಲೊಂಜಿ ಆರತಿ ಅಂಚ ನಮ್ಮೊಟ್ಟಿಗೆ ದನಕೊಡ್ಡೆಲ್ಲರು ಅಂಚನೆ ನಮ್ಮ ಮೇಲೆ ತೋಚಿರು ಪ್ರಕಾಶಮಾನ ಅದು ಮೆನ್ಕೊಂದುಲ್ಲಿರು ಅಂಚೆ ನಮ್ಮ ಚೈತು ಡಾರ್ಲಿಂಗುಲ್ಲಿರು ಚೈತು ನಮ್ಮ ಚೈತು ಮದುವೆ ಆದ ಬತ್ತೇವೆ ಫಸ್ಟ್ ಒಂದು ಆಯುಧ ಪೂಜೆ ಸೆಲೆಬ್ರೇಟ್ ಮಾಡ್ತೊಂದು ಏನು ಚಾಮ ಫೀಲಿಂಗ್ಸ್ ಖುಷಿ ಆಗುಂಟು ಆಯ್ತು ಇಲ್ಲಾಂಡ ಆಯುಧ ಪೂಜೆ ಇತ್ತೊಂದು ಸೆಲೆಬ್ರೇಷನ್ ಇಚ್ಚಿ ಮೂಲು ಸೆಲೆಬ್ರೇಷನ್ ಉಂಟು ಆಯುಧ ಅಂಚನೆ ನಮ್ಮ ಚೈತುನ ಪಪ್ಪನ ರಿಕ್ಷಾ ಎಲ್ಲ ರಿಕ್ಷಾ ಈ ಸರ್ತಿ ರಿಕ್ಷಾ ಬೈಕ್ ಕಣ್ಣನ ಬೈಕ್ ನನ್ನ ಬೈಕ್ ಎಲ್ಲ ಕಾಂಡೇನೆ ಪೂಜೆ ಆಗ್ತಂದು ಎಂಕಲ್ನ ಚೂರು ಲೇಟ್ ನೈಟ್ ನೈಟ್ ಮಲ್ದೊಂದು ಆ್ಯಕ್ಚುಲಿ ಯಾಪ ದುಂಬು ಮಾತ ದೇವಸ್ಥಾನಕ್ಕೂ ಒಂದಿತ್ತ ಬಟ್ ಇತ್ತೆ ಇಲ್ಲಡೆ ಪೂರ ಉಪ್ಪು ನೀಡಿದವ್ರು ಅಂಚೆ ಇಲ್ಲಡೆ ನಮ್ಮನೆ ಟೆಂಪಲ್ಗೆ ಮಲ್ಪದ ಓಕೆ ಅಪ್ಪಗೆ ನಮ್ಮ ನೆಕ್ಸ್ಟ್ ಭಜನೆ ಸ್ಟಾರ್ಟ್ ಆಗದ ಪೊಯ್ ಅಂಬಿಗನ ನಿನ್ನ ನಂಬಿದೆ ಜಗದಂಬಾರಮನ ನಿನ್ನ ನಂಬಿದೆ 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 ಅಂಬಿಗಾ ಜಗದಂಬಿಗಾ ಅಂಬಿಗಾ ನಿನ್ನ ನಂಬಿದೆ ಕ್ಷೇತ್ರಡು ಮಾನವಿದ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರಡು ಮಾನವಿದ ಪೂಜೆ ಮಂಗಲಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಮಂಗಳಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ ಕ್ಷೇತ್ರಡು ಮಾನವಿದ ಪೂಜೆ ಮಂಗಳ ದೇವಿನ ಕ್ಷೇತ್ರಡು ಮಾನವಿದ ಪೂಜೆ ಮಂಗಲಾಂಬಿಕೆ ದೇವಿಗೆ ಒಂಬದಿನದ ಪೂಜೆ
ಓಕೆ ಗಾಯ್ಸ್, ನಮ್ಮ ಇತ್ತ ಆಯುಧ ಪೂಜೆ ಮಾತ ಆಂಡ್ ಗಾಡಿಗೆ ಆಯುಧ ಪೂಜೆ ಆಂಡ್ ಅಂಚನೆ ನಮ್ಮ ಸ್ಟುಡಿಯೋ ನಮ್ಮನೆ ಇಲ್ಲಡಂಜುಪ್ಪನ ಅಂಚನೆ ಇಲ್ಲೇ ಮಟ್ಟದ ಸ್ಟುಡಿಯೋ ಹೋಮ್ ಸ್ಟುಡಿಯೋ ಅಂಚ ಐತಲ ಒಂಜಿ ಪೂಜೆ ಮಾತಾನ ಕ್ಯಾಮ್ರಾಗ ಮಾತ ಪೂಜೆ ಮಾತ ಆಂಡ್ ನಾನು ಒಂಜಿ ಪ್ರಸಾದ ದೇವರಿಗೆ ದೀನ ಅಂಚ ಒಂಜಿ ಪ್ರಸಾದ ಒಂಜಿ ತಿನ್ಪುಣು ವನಸ್ ಮಲ್ಪುಣು ಚೋಚೋನ್ ಅಂಚ ಅಂಚ ಆಯುಧ ಪೂಜೆ ಅಂಚ ಅಂಚ ಅರೆ ಅರ್ಧದ ಮನೆ ಅಕ್ಕವ್ರೆ ಇಲ್ಲಿ ಬನ್ನಿ ಬನ್ನಿ ಏನು ಮಾಡಕತ್ರ ಅಲ್ಲಿ ಪುಂಡಿ ಬೇಯಿಸ್ತಾ ಇದ್ದೀರಾ? ಕೊಂಡಿ ಬೇಯಿಸ್ತೆ ಅಂತ ಅಕ್ಸೇ ಒಂದು ಆಯುಧ ಪೂಜೆ ಸ್ಪೆಷಲ್ ಒಂದು ತೆಗ್ತೀನಿ ಬಾಟ್ಲಿ ಬಲೆ ಬಿಲಿನಲ್ಲಿ ಅಲ್ಲ ಅಲ್ಲ ನಲಿಪು ಗುಡ್ಲದಾಗಲಿ ಬಿಲಿ ಹೊತ್ತು ಜನ ಗುಡ್ಲದಾಗಲಿ ಬಿಲಿ ಗೊತ್ತಿದ್ದು ದಾನೆ ದಾನೆ ಫಸ್ಟ್ ಅಂಚ ತರ ಆಡೋದೆ ಸ್ಟಾರ್ಟ್ ನಲಿಪ್ಪು ಮಾರಾಜಿ ನಂಗೆ ಕೇರಳತ್ತಿಲ ಇಟ್ಟು ಕರಿಯು ಆಂಡಿ ಪಿಲಿ ಬುರ್ಚಿ ಬೆಡಿ ಬತ್ತು ನಾಂಡಲ ಬೆಡಿಕಾರೆ ಬೆಡಿ ಬತ್ತು ನೋಂಡದ ಹಾಂ ಈ ಪಿಲಿಕ್ಕೆ ಬೆಡಿ ಬತ್ತು ಬೆಡಿ ಬತ್ತು ನೈ ಕುದುರೆ ಆಯ್ತಿನ ಚಾಮೂಲು ನೈವೇದ್ಯ ದೇವರಿಗೆ ದೀನಂಚಿನ ಬಜಿಲ್ ಪ್ರಸಾದ ಪಾಡೊಂದೊಲ್ಲೆರೆ ಸುಂದರ ಕಮೇರು ದೇವರಿಗೆ ಜೋಜಾ ಜೋಜಾ
ಕತ್ತಿ ಉಂಟು ಚೋಜ ಒಳ್ಳೆರು ಮೂಲು ಪೂರಿಕ್ ಬುಲ್ಪೇಲ್ ಪೂರಿಕ್ ಭಯ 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 ಕಾಯ್ತವೆ ಲಾಯ್ತವೆ ಓ ಅಣ್ಣರ ಉಂತಲಿ ನೆಲಾನೆ ಮಾರಾಯ ಕೊರ್ಪೇರ್ ಸಮಾಧಾರಿಕೆ ಓಕೆ ಗಾಯ್ಸ್ ನಮ್ಮ ಆಯುಧ ಪೂಜೆ ಮಾದ ಆಂಡೆ ನಮ್ಮ ಪಲಹಾರ ಆದಾಂಡು ತಿಂದದಕ್ಕೆ ಪುರ ಕಾಲೆ ಆಂಡು ನಮ್ಮ ನಿರಂಜನ ಕುಲಾಲಿ ನೆಲಾಣ ತಿನ್ನೊಂದಿಲ್ಲ ರಾತ್ರಿ ಉಂಟು ಮತ್ತೆ ಐಟಮ್ ಎಲ್ಲ ಉಂಟು ಎಲ್ಲ ಹೋಯ್ತು ದೊಂಡೆ ಒಳಗೆ ಲಡ್ಡು ಉಂಟು ಹಾಗೆ ಅಂಜ ಅಪಗ ನಡೆದಾಲ ವಿಶೇಷದಾಲಜ್ಜಿ ಸಿಂಪಲ್ ಆದೊಂಜಿ ಆಯುಧ ಪೂಜೆ ಎಂಕ್ಲು ಸೆಲೆಬ್ರೇಟ್ ಮಲ್ತಾ ಮಾತೆಲ್ಲ ಸೇಡ್ದು ಸೊ ಈ ಲಾಗ್ನಿ ಇಡೆಗೆ ಏನು ಮಂದೋದಲ್ಲ ನಮ್ಮ ಚಾನಲ್ ಇರ್ ಮತ್ತು ಸಬ್ಸ್ಕ್ರೈಬ್ ಮಂದಿಜರ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬೇ ಲೈಕ್ ಮಾಡಲು ಶೇರ್ ಮಾಡ್ಬೇ ಕಮೆಂಟ್ ಮಾಡ್ತಂದು ಪ್ಲೇ ಈ ಲಾಗ್ನಿ ಇಡೆಗೆ ಏನು ಮಂದೋದಲ್ಲ ನೆಕ್ಸ್ಟ್ ಲಾಗ್ ಇರ್ತೀಗ ಅದನ್ನ ಟೇಕ್ ಕೇರ್ ಬೈ ಬೈ ಸೇವ್ See you guys. ಸೇವ್